ನಮಸ್ಕಾರ ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ನಿಕಲೆ ಮಾತೆರೆಗ್ಲ ಸ್ವಾಗತ. ಇಂಕುಲು ಕುಟುಂಬದಿಲ್ಲ ಅವೈದ ಇನಿ ಎಂಕಲ್ಲ ಕುಟುಂಬದಿಲ್ಲಡು ತಂಬಿಲ ಅಂಚೆತ್ತ ಈ ಪೊರ್ತುಗು ಮಾತೆರೆಗ್ಲದ ತಂಬಿಲದ ಸೀಸನ್ ಇತ್ತು. ಬೊಂಬೆ ದಕ್ಕುಲು ಪೆದೇರು ದಕ್ಕುಲು ಈ ಟೈಮ್ ಬರ್ಪೇರು ದೈವ ದೇವಿಯರ್ನ ಜಾಗ ಬತ್ತದು ಆಪಿನಂಚಿನ ಸೇವೆನ್ ಪುರ ಮಲ್ಪುವೆರು. ನಮ್ಮ ಕುಟುಂಬದಲ್ಲಿ ಕೊಂಚ ಮಾತ ಕುಟುಂಬದ ಕುಲ್ಲ ಸೇರು ನಂಚಿನ ಒಂಜಿ ನೆಮ್ಮದಿದ ಜಾಗನ್ಲ ಪನೊಲಿ ದೂರ ಬೈದಿನಿ ಚಾತಲೋಟೆ ಕರ್ಮ ಜ್ಯೂಸಲೋಟೆ ಜ್ಯೂಸ್ದಲೋಟೆ ಮೊಲೆ ಕೋಡೆ ಬಡ್ಡೆಗೆ ಏರಿ ಒಂದು ಕಸಿನ್ಸ್ ಪೂರ ನಮ್ಮ ಒಟ್ಟಾತ ಮಾತೆರ್ಲೊಂದು ತುಳಿ ತಂಬಿಲ ಪಂದು ಪನ್ನಾಗ ಮಾತೆಲ್ಲ ಒಗ್ಗಟ್ಟು ಅದು ಕೆಲಸ ಮಲ್ತನ ಭಾರಿ ಪೊರ್ಲು. ಸೊ ಈ ವಿಡಿಯೋಡು ಮಾತೆಲ್ಲ ಅಲ್ಲೇ ತೋಜುಂಟು. ಅಮ್ಮನ ಬಂತೀನಿ ಬೆಚ್ಚ ನೀರು ಮುರ್ಕಾದು ಐರ್ ಬೊಕ್ಕ ನಮ್ಮ ಕ್ಲೀನ್ ಮಾಡಿದಿನಿ ಅಂತ ಹೇಳಿ ಒಂದು ನಮ್ಮ ಚೌಂಡಿ ಅಮ್ಮ ಗುಳಿಗನಲ್ಪ ಪೂಜಾ ಒಂದುಂಡು ತುಲಿ ಎನ್ನ ಮಗಕ್ಕೆ ಜೋರು ಬಡ ಒಂದಿತ್ತು ನಂಚ ನಡು ನೋಟು ಕೈ ಕಾನು ಒಂದಿತ್ತೆ ತುಲಿ
ಬಡಾಪಿನ ಪೊರ್ತದೆ ಬೇಗ ಅಟಿಲ್ ಪೂರ ಬೇಗ ಆತದೆ ಬರ್ಸ ಪೂರ ಬರ್ಪಿನ ಲಕ್ಷಣ ಇತ್ತಲ್ಲ ಅಂಡ ಬರ್ಸ ಕಾಲ ಬೈಚಿ ಈ ಪಾಡು ಆಗಲೇನು ನೇರ್ ಪೂರ ಮೌಲ್ಯ ಯೂಟ್ಯೂಬರ್ ಇರ್ತಿರಲ್ಲ ಯೂಟ್ಯೂಬರ್ ಆದ ನಿಮ್ಮ ಯೂಟ್ಯೂಬರ್ ಆತಲ್ಲ ಅಂಚೆನೆ ವರ್ಷಗೊರ ಆಪಿನ ತಂಬಿಲದ ಸೇವೆಗೆ ನಮ್ಮ ಪೋಡು ವರ್ಷಗೊರ ಆಪಿನಿ ದೈವದೇವೇರ್ನ ಯಾಪಲ ನಮಕ್ ಆಶೀರ್ವಾದ ಬೋಡು ಖಂಡಿತ ಇಂಚನೆ ನಮ್ಮ ಒಗ್ಗಟ್ಟಾದ ಒಟ್ಟುಗುಪ್ಪುಗ ಎನ್ನ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಮಾತೆರೆಗ್ಲ